ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮುಲ್ಪ ವಾಯ್ಸ್ ಬತ್ತಿಜ್ಜಿ ಅಂಚ ಯಾನೆ ವಾಯ್ಸ್ ಕೊರೊಂದುಲ್ಲೆ ಫೇಸ್ ಬೇತೆ ವಾಯ್ಸ್ ಬೇತೆ ಆಂಡ್ ಇನ್ನಿತ್ತ ಕುಕಿಂಗ್ ವ್ಲಾಗ್ ಯಾನ್ ಚಿಕನ್ ರೆಸಿಪಿ ಮಲ್ತೊಂದುಲ್ಲೆ ಬೆಳ್ಳುಳ್ಳಿ ಕಬಾಬ್ ಒಂಜಿ ಡಿಫ್ರೆಂಟ್ ಆದ್ ತವಾಡಿ ಎಂಚ ಮನ್ಪೊಲಿ ಅಂಚನೆ ಏನ್ ಮಾಮೂಲಿ ಸಾರು ಬಲೆ ಇನ್ನಿತ್ತ ವ್ಲಾಗ್ ಶುರು ಮನ್ಪುಗ. ಯಾನ್ ಮುಲ್ಪ ಚಿಕನ್ ಕ್ಲೀನ್ ಮಂತೊಂದಿತ್ತೆ ಬೊಕ ಪಾತ್ರೆ ಒಂತೆ ಎತ್ತಂಡು ಅವೇನ್ ಪೂರ ದೆಕ್ಕದಿಂಚಿ ಬನ್ನಗ ಎನ್ನ ಮಗಲ್ ಎನ್ನನ ಬುಡೊಡೆ ಅಲ್ಪ ಬುಲ್ತೊಂದು ಅಮ್ಮ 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 ಪನ್ನೊಂದು ಅಲ್ಲ ಅಮ್ಮಂದು ಜಾಸ್ತಿ ಮನ್ಪುನೆರ್ದು ಪಪ್ಪ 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 ಅಂದ್ ಬಿಲ್ಪುನು ಜಾಸ್ತಿ ಎಂಕ ಮುಲ್ಪ ಬೇಲೆನೆ ಮನ್ಪೆರೆ ಬೋಡೊಂದು ಇಜ್ಜಂಡ ಆಂಡಲ ಏಪಲ ಪಿದೈ ಮೊಟ್ಟ ಕತ್ತೆಡ್ ಕೋರಿ ಮಾತ ಕ್ಲೀನ್ ಮನ್ಪುನು ಇನಿ ಬಾರಿ ಬಂಗಡ್ ಚೂರಿಡ್ ಕ್ಲೀನ್ ಮಂತೊಂದುಲ್ಲೆ ಪಂಡ ಕಟ್ ಮಲ್ತೊಂದುಲ್ಲೆ ಬಲ್ತುಲೆ ನನ್ನ ಬುಡ್ಪುಜಲ್ ಇನಿ ಅಕ್ಕಲ ಇಜ್ಜೆರ್ ಇಲ್ಲ ಮಾಮಿಲ ಇಜ್ಜೆರ್ ಯಾನ್ ಒರ್ತಿ ಮಾತ ಮಲ್ಪೊಡು ಅಂಚ ಅದು ಒಂದು ರಡ್ಡ್ ನೆಕ್ ಪಂಡ ಒಂತೆ ಸಾರ್ಗ್ ಬೊಕ್ಕ ಒಂತೆ ಕಬಾಬ್ಗ್ ತವಾಡ್ ಮಲ್ಪುಗ ಪಂದ್ ಪಂಡ ಈ ಒಂಥರ ಕರೆಂಚಿ ಕರೆಂಚಿ ಬರ್ಪುಂಡತೆ ಅವು ಬಾರಿ ಖುಷಿ ಆಪುಂಡು ತಿನ್ನರೆ ಅವೆತೊಂಜಿ ಟೇಸ್ಟೇ ಬೇತೆನೆ ಅಂಚ ಅದು ಅವೆನ ಮಲ್ಪುಗ ಅಂದಾಂಡೆ ಎಂಕ್ ಮುಲ್ಪ ತುಲೆನ ಬೆರಿಯೇ ಬರೊಂದುಲ್ಲ ಲಂಬಲ್ ಮಾತ ಪಾತ್ರೆ ಪೂರ ತಿರ್ತು ಬುರ್ದುಂಡು ದಾಲ ಎನ್ನೊಚ್ಚಿಂದು ಮಾತೆನ ಮಗಲ್ ಮಲ್ತಿನಿ ಇಂಚಿಗ್ ಕೆಲವು ತುಲೆ ಅಲೆಗ್ ಪೂರೊಂದು ಮಲ್ತದ್ ಪಿರ ಬುಲ್ತಲ್ ಪಂಡದ ಅಲೆಗ್ ಕೊತ್ತಂಬರಿದ ಬಾಕ್ಸ್ ಕೊರ್ದು ಬತ್ತೆ ತುಲೆ ಎಲೆಲ್ಯ ಪೀಸ್ ಮಲ್ಪೊಡು ಕಬಾಬ್ಗ್ ಎಲೆಲ್ಯ ಪೀಸ್ ಮಲ್ತೆ ಮಸ್ತ್ ಎಲೆಲ್ಯ ಸಾರ್ಗ್ ಒಂಚೂರು ಮಲ್ಲ ಅಂಚಾದ್ ಮಲ್ತೆ ಬೊಕೆಂಜಿರ ಗೊತ್ತುಂಡೆ ಕೆಲವೊಂಜಿ ಎಲೆಲ್ಯ ಟಿಪ್ಸ್ ಗೊತ್ತು ಜಿನಿಕ್ಲೆ ಗೊತ್ತುಪ್ಪುಂದು ಅಂಡ ಹಿಂಗ್ ಮಲ್ಲ ಗೊತ್ತುಂಡು ಅತ್ತು ಯಾನ್ ಇತ್ತೆತ್ತೆ ಮಾತ ಕಲ್ಪುನು ಪಂಡ ಅಡಿಗೆ ಗೊತ್ತುಂಡು ಅಂಡ ಟೇಸ್ಟ್ ಅದ ಎಂಕ ಉಪುರ ಗೊತ್ತಿಜ್ಜಿ ಎಂಕೇತ್ ಗೊತ್ತುಂಡು ಅವೇನ್ ಪನೊಂದುಲ್ಲೆ ಆತೆ ಇಲ್ಲಲ್ ಪನ್ಪೆರೆ ಎಡ್ಡೆ ಆಪುಂಡು ಪಂಡದು ಅಂಚ ಪಂಡದು ಎಂಕೆನ್ನ ಕಚಿ ಪೆಂಕ್ ಇಷ್ಟ ಇಜ್ಜಿ ತೂಲೆ ನಿಕ್ಲೆಗ್ ದಾದಾಂಡಲ್ಲ ಟಿಪ್ಸ್ ಯೂಸ್ ಆಂಡೆ ಯೂಸ್ ಮಲ್ತೊನ್ನೆ ಯಾನಿನಿ ಕುಕ್ಕಿಂಗ್ ರೆಸಿಪಿ ಮಲ್ಪರೆ ಒಂಜಿ ರೀಸನ್ ಉಂಡು ದಾಯ ಪಂಡ ಇಲ್ಲಲ್ಲಿ ಯಾನೆ ಇತ್ತಿನತ ಅಂಚಾದ ಎಂಕ್ ವೀಡಿಯೋ ಮಲ್ಪರೆ ಆಂಡ್ ಒಂಜಿ ಮೊಬೈಲ್ದ ಸ್ಟ್ಯಾಂಡ್ ಇದು ಮುಲ್ಪ ಯಾನ್ ವೀಡಿಯೋನ್ ಕ್ಯಾಪ್ಚರ್ ಮಲ್ತೆ ತುಲೆತೆ ಕಬಾಬ್ಗ್ ಯಾನ್ ಪೊಡಿಯೆ ಕನತೆ ಪಂಡ ಇನ್ನು ಪೂರ ಮಲ್ತೊಂದು ಕುಲ್ನ ಬೇಲೆ ಅತ್ತು ಯಾನ್ ಒರ್ತಿ ಎಪ್ಪುನೆರ್ದಾತ್ ಅಕ್ಕ ಮಾಮಿಯರ ಇತ್ತುದುಂಡ ಬಾಲೆನ್ ಪತ್ತೊಂದು ಬೇರು ಬಾಲೆನ್ಲ ಪತ್ತೊಂದು ಯಾನ್ ಅನ್ಪೆರೆ ಎಂಕ ಆಯ್ಜಿ ಅಂಚ ಅದು ಪೊಡಿ ಕನಪಾಯಿನೆ ತುಲೆ ಮುಲ್ಪ ಪೊಡಿ 2 ಪ್ಯಾಕೆಟ್ ಪೊಡಿ ಕಪ್ಪ ಪಾಡೊಂದುಲ್ಲೆ ಯಾನ್ ಕಬಾಬ್ದ ಪೊಡಿ ಚಿಕನ್ 65 ಉಂಡತೆ ಐತ ಪೊಡಿ ಅವೆಕ್ ಕಾಲಿ ಪೊಡಿ ಉಂಡು ಪಂಡ ನಮ ಕಾಲಿ ಪೊಡಿ ಪಾಡ್ನತ್ತ ಕೊಂಚೂರು ಅರಶಿನ ಪಾಡೊಡಪ್ಪುಂದೆ ಅಪಡ ಐಟ್ ಉಂಡೆ ಇಜ್ಜ ಗೊತ್ತು ಜೆಂಕ್ ಯಾನ್ ಮಾತ್ರ ಅರಶಿನ ಪಾಡ್ಬೇಕ್ ಅರಶಿನ ಒಂತೆ ಉಪ್ಪು ತೂಕ ಪನ್ಪ್ಯಾನಿಗ್ಲೆಗ್ ಐಕ್ ತುಂಬ ಮುಲ್ಪ ದುವೆ ಪ್ಯಾಕೆಟ್ ಓಪನ್ ಆತಿಜ್ಜಿ ಓಕೆ ನೇನು ಪಾಡೊಂದುಲ್ಲೆ ತುಲೆ ಅಂದು ಚಿಕನ್ 65 ಅವೆತ್ತ ಒಂಜಿ ಪೊಡಿ ಅವೆನ್ 2 ಪ್ಯಾಕೆಟ್ ಪಾಡ್ದೆ ಅವೆಟ ಒಂತೊಂತೆ ಪುಂದಲ ಇದು 100 ಗ್ರಾಮದ ಉಂಡಾತೆ ಸೊ ಒಂಚೂರು ಅರಶಿನ ಪಾಡೊಂದುಲ್ಲೆ ತುಲೆ ಏತ್ ಪಾಡ್ವೆ ಪಂಡು ಒಂಜಿ 1/2 ಟೇಬಲ್ ಸ್ಪೂನ್ ಸೊ ಆತ್ ಅರಶಿನ ಪಾರ್ದ್ ನೆಕ್ಸ್ಟ್ ಚೂರು ಉಪ್ಪು ಅವಲ ಒಂಜಿ ಅರ್ಧ ಸ್ಪೂನು ಉಪ್ಪು ಪಾರ್ದ್ 5 ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂದು ಮಾತ್ರ ಮಿಸ್ ಮಲ್ಪಂದೆ ಪಾಡ್ಲೆ ದಾಯಪಂಡ ಚಿಕನ್ ನಮಕ್ ಮಸ್ತ್ ಗ್ಯಾಸ್ಟಿಕ್ ಚಿಕನ್ ಗ್ಯಾಸ್ಟಿಕ್ ಅವೆಕ್ ಈ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ನ ಮಸ್ತ್ ಎಡ್ಡೆ ಒಂಚೂರು ಗ್ಯಾಸ್ಟಿಕ್ ರಿಲೀಫ್ ಆಪುಂಡು ಬೊಕ ಗೊತ್ತುಜಿ ಎಂಕ್ ಯಾನ್ ಪನ್ಪುನ ಸರಿಯ ತಪ್ಪ ಪಂಡ್ ನಿಕ್ಲೆ ಅರ್ಥ ಮಂತ ನೋಡಾತೆ ಎಸ್ ಒಂಜಿ ಕೆತ್ತಿ ಪಾಡ್ಗೆತ್ತೆ ಒಂಜಿ 2 ಕೆತ್ತಿ ಪಾಡೋಡು ಆಪುಂಡು ದಾಯಪಂಡ ಪೊಡಿ 2 ಪ್ಯಾಕೆಟ್ ಉಂಡತೆ ಕೆತ್ತಿ ಪಾಡ್ನೆರ್ದು ನಮಕ್ ಅಂಟೆ ಎಡ್ಡೆ ಬರ್ಪುಂಡು ಒಂಜೊಡೆ ಕೆತ್ತಿ ಪಾಡ್ಜಿಂಡ ನಮ್ಮ ಎಣ್ಣೆಗ್ ಒಂದು ಪಾಡುವತೆ ಚಿಕನ್ ಪಾಡ್ನಾಗ ಕಬಾಬ್ ಪಾಡ್ನಾಗ ಅವು ಅಡೆ ಅಡೆ ಬುಡ್ಪುಂಡು ಐಕ್ ಕೆತ್ತಿ ಪಾಡ್ನರ ಗಾಲೇಜಿ ನೀರು ಪಾಡ್ರನ ಬಲ್ಲಿ ನೀರು ಯಾನ್ ಈತನ ನನ್ನ ಎಡಕೈಟ್ ಮಲ್ಪುನೆ ಪನೊಚ್ಚಿ ಅವು ಸೆಲ್ಫಿ ವೀಡಿಯೋಡುಂಡು ಅಂಚದು ಬಲಕೈಟ್ ಮಲ್ತೊಂದು ಉಪ್ಪುನೆ ನನ್ನ ಈ ಎಡಕೈಟ್ ಮಲ್ಪಿನ ಅಂತ ಪನೊಚ್ಚಿ ಓಕೆನಾ ಸೊ ನೇನು ಸೋಕಿತೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಒಂದು ಎಡ್ಡೆ ಮಿಕ್ಸ್ ಆವಡು ಒಂದುಂಡತೆ ನಮ್ಮ ಕೆತ್ತಿದ ಮಂಜಲ್ ಪೂರ ಪುಡಿ ಪುಡಿ ಅದು ಎಡ್ಡೆ ಮಿಕ್ಸ್ ಆವಡು ವಿಡಿಯೋ ಒಂಚೂರು ಸ್ಲೋ ಉಂಡ ಫಾಸ್ಟ್ ಉಂಡ ಗೊತ್ತೋಜಿ ನಿಕ್ಲೆಗ್ ಬೋರ್ ಆವೊಂದಿಲಕ ತೂಪ್ಯಾನ್ ಆಂಡ ಫುಲ್ಲು ದಾದಾಪುನ್ ತೂಕ ಎಸ್ ಇತ್ತೆ ಫುಲ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಒಂದು ಮಲ್ಲ ಪಾತ್ರೆ ಇತ್ತನೆ ಎಡ್ಡೆ ದಾಯಪಂಡ ಒಂಜಿ ಸ್ಪ್ರೆಡ್ ಮನ್ಪರೆ ಎಡ್ಡೆ ಆಪುನೆನ ಕಂಡನಿ ಅಪ್ಪಗ ಬತ್ತೇರು ದಾದ ಮಲ್ತೊಂದುಲ್ಲ ಬಾಲೆಲ್ನೆ ತೊಂದು ಪೋಡ ಪಂಡದು ಬಾಲೆಲ್ನೆ ತೊಂದು ಪೋಯರು ಆಲಿ ಜಿಂಡಲ್ಲ ಮಸ್ತ್ ಬುಲ್ತೊಂದಿತ್ತಲ್ಲ ಯಾನ್ ಆಂಡಲ ಬುಲಿಪ್ಪೋಲ ಪಂಡದು ಯಾನ್ ಕೈತರೆ ಉಪ್ಪುನ ಒಂಚೂರು ಕಮ್ಮಿ ದಾಯಪಂಡ ಬುಲ್ತನ ಕೂಡ್ಲೆ ನಮ್ಮೊಂದು ಮಲ್ತು ನೋಡದೆ ಬೊಕ್ಕ ಜಾಸ್ತಿ ಹಠ ಜೋಕ್ಲೆಗ್ ಅಂಚ ಅದು ಒಂಚೂರು ಕಂಟ್ರೋಲ್ ಮಾಡಿ ಬೇಜಾರಾಪುಂಡು ಮಸ್ತ್ ಬೇಜಾರಾಪುಂಡು ಬಾಲೆ ಬುಲಿಪುನಾಗ ಅಂಡ ಐನಾತ್ ಕಂಟ್ರೋಲ್ ಮಂತೊಂದು ಪೋಪುನು ಮಾತೆಗಳು ನಮ್ಮೊಂದು ಮನ್ಪೆರೆ ಬಲ್ಲಿ ಒಬ್ಬಕ್ಕೆ ಅಭ್ಯಾಸ ಆಪುಂಡು ಅಂಚಾದ ಕಂಡನಿ ಪಿರ ಬತ್ತೇರಿ ಇನ್ನು ಏತು ಪೊರ್ತುಂಡು ಆಯಾರ ಏನು ಪಂಡದು ಯಾ ಪಂಡೆ ಒಂಚೂರು ಬಾಳೆನ್ ಪತ್ತವಲ್ನೆ ರಪ ರಪ ಮಲ್ಪೆ ಪಂಡದು ಅಂಚನೇನು ಪೂರೈತೆ ಮಿಕ್ಸ್ ಮಲ್ತದು ಪಾಡೊಂದುಲ್ಲೆ ನೆಕ್ಸ್ಟ್ ಲಾಸ್ಟ್ಗೆ ಇದು ಪಾಡೋಡು ಬೇರ್ ಸೊಪ್ಪು ಗೊತ್ತಾಂಡೆ ಬೇವಿನ ಸೊಪ್ಪು ಅವು ಪಾಡೊಂದುಲ್ಲೆ ದಾಯ ಪಂಡ ಮಸ್ತ್ ಎಡ್ಡೆ
ಒಂಥರ ಕ್ರಿಸ್ಪಿ ಆದ ಬರಿಯರಲ್ಲ ಬೊಕ್ಕೊಂಜಿ ಸ್ಮೆಲ್ಲ ಅವೆತ್ತೊಂಜಿ ಸ್ಮೆಲ್ಲೇ ಬೇತೇನೆ ಕಬಾಬ್ದ ಮಾತ ಮಿಕ್ಸ್ ಮಲ್ತದ ಆಯ್ಬೊಕ ಐತ ಮಿತ್ತು ಮಲ್ಲ ಮಲ್ಲ ಇರೆ ಆದಿತ್ತಂಡ ಐನೊಂಚೂರು ಕಟ್ ಮಲ್ತದ ಅಂಚ ಪಾಡ್ನಲ ಓಕೆ ಎಲೆಲಿ ಇರೆ ಆದಿತ್ತನ ಅಡೆಗೆ ಮಂತ ಬಿಡ್ಲೆ ಅವು ಒಂಥರ ಸ್ಮೆಲ್ಲ ಖುಷಿ ಆಪುಂಡು ಬೊಕ ತಿನ್ಯರ್ಲ ಒಂಥರ ಟೇಸ್ಟ್ ಬರ್ಪುಂಡು ಕ್ರಿಸ್ಪಿ ಆದುಲ ಬರ್ಪುಂಡು ಸೊ ಯಾನ ಇನ್ನು ಪೂರ ಪಾಡ್ದು ಇತ್ತೆ ಪಿರ ಮಿಕ್ಸ್ ಮಲ್ತದ ನೇನಿತ್ತನ ಫ್ರಿಜ್ ದಿಯೋಡು ಅವೆದ್ ಬೊಕ ನಿಕ್ಲಿಗೆ ಸಾರಿ ಎಂಚ ಮಲ್ಪುನು ಪಂಡ ಸಿಂಪಲ್ ಅದು ಬಟ್ ಒಂಚೂರು ಟಿಪ್ಸ್ ನಿಕ್ಲಿಗೆ ಯೂಸ್ ಆಡ ಮಲ್ತೊಲ್ಲೆಂದಾತೆ ಸೊ ನೆಕ್ಸ್ಟ್ ಯಾನ್ ಚಿಕನ್ ಸಾರು ಸಿಂಪಲ್ ಅದು ಎಂಚ ಮಲ್ಪೊಲಿ ಪಂಡದ ತೋಜ ಒಂದೊಲ್ಲೆ ಬಲೆ ಎಸ್ ಇತ್ತೇನು ಮುಲ್ಪ ನಿಕ್ಲೆಗ್ ಕರೆಕ್ಟ್ ತೋಜುಂಡ ಇಜ್ಜ ಗೊತ್ತು ಜೆಂಕ್ ಉಂತ್ಲೈತೆ ಲೈಟ್ ಬರ್ಪುಂಡು ಅವು ಪಂಡ ನೆಂಚಿನ ಗೊತ್ತುಂಡೆ ಇಂಚ ಸೆಲ್ಫಿ ವೀಡಿಯೋ ಮಲ್ಪರೆ ಪೋಯೆ ಬೊಕ್ಕ ಬ್ಯಾಕ್ ಕ್ಯಾಮರಾ ದಿಯರೆ ಬೊಕ್ಕ ಪ್ಲಾನ್ ಬತ್ತೀನಿ ಲೈಟ್ ಮಾತ ಇತ್ತೇನು ಈತ್ ಮುಂಚಿದೆ ತೊಂದೆ ತುಲೆ ಇನಿ ಒಂಚೂರು ಖಾರ ಮಲ್ಪಗ ಪಂದು ಈತ್ ಮುಂಚಿದೆ ತೊಂದೆ ನಿಕ್ಲೆಗ್ ದಾದ ಪಂಡ ತಾರದನ್ನೆ ಪಾಡ್ದು ಏನು ಮುಂಚೆ ಫ್ರೈ ಮಲ್ತೊಂದುಲ್ಲೆ ಏತ್ ನಿಕಲು ಮುಂಚಿ ನೇನು ಕಾಯ್ಪರ್ ಆತ್ ಎಡ್ಡೆ ದಾಯ ಪಂಡ ತುಲೆತ್ತೆ ರೋಸ್ಟ್ ಪಂಡ ಎಂಚ ಪನ್ಪುಂಡೆ ನಿಕ್ಲಿಗೆ ಫುಲ್ಲು ಫ್ರೈ ಆವಡು ಒಂಥರ ಬ್ಲ್ಯಾಕಿಶ್ಗೆ ಬರ್ತದೆ ಫ್ರೈ ಆವಡು ಆತನಾಗ ನಿಕ್ಲೆ ಕಜಿಪ್ಪುಲ ಕೆಂಪುಡು ಬರ್ಪುಂಡು ಗೊತ್ತಾಂಡೆ ಇಜಿಂಡ ಕಜಿಪ್ಪು ಕಲರ್ ಉಪ್ಪುಜಿ ನಿಕ್ಲಿ ಏತ್ ಫ್ರೈ ಮಲ್ಪರು ಆತ್ ಕಲರ್ ಬರ್ಪುಂಡು ಮುಂಚಿ ಅಂಚಾದು ಇತ್ತೆ ಗ್ಯಾಸ್ ಆಫ್ ಮಲ್ತೊಂಡೆ ಯಾನು ನೆಕ್ಸ್ಟ್ ಐನ ಅಂಚಿಗೆ ಪಾಡ್ದು ಇತ್ತೆ ನೀರುಳ್ಳಿ ಬೊಕ್ಕ ಬೇರ್ ಸೊಪ್ಪು ತಾರದೆಣ್ಣೆ ಪಾಡ್ದು ಪಿರ ನೀರುಳ್ಳಿನಿ ಫ್ರೈ ಮಲ್ತೊಂದುಲ್ಲೆ ಇನ್ನು ಮಗಲ್ ಒಂಚೂರು ಬೊಬ್ಬೆ ಅವು ಒಂಜಿ ಡಿಸ್ಟರ್ಬೆನ್ಸ್ ಇತ್ತಂಡ ಅದೇ ಮಂತ್ ಕ್ಷಮೆ ಪಾಡು ಎಸಿತ್ತೆ ನೀರುಳ್ಳಿ ಅಂಚನೆ ಬೇರ್ ಸೊಪ್ಪು ನೇನಿತ್ತೆ ಸೋಕು ಫ್ರೈ ಮಲ್ತೊಂದುಲ್ಲೆ ಐರ್ದು ಬೊಕ್ಕ ತುಲೆತೆ ಒಂಚೂರು ಕಲರ್ ಬರಡು ಒಂದು ತುಲೆ ಬ್ರೌನ್ ಕಲರ್ ಬರೋನುಂಡು ಒಂಚೂರು ಚೂರು ನೀರುಳ್ಳಿ ಪಾಡಂಡ ನಿಕ್ಲೆ ಕಜಿಪು ಖಾರ ಆಪುಜಿ ಮಸ್ತ್ ನೀರುಳ್ಳಿ ಪಾಡು ಒಂಚೂರು ನೀರುಳ್ಳಿ ಪಾಡ್ಲೆ ನಿಕ್ಲೆಗ್ ಒಂಜೊಳ್ಳೆ ಕಜಿಪು ಮಸ್ತ್ ಖಾರ ಆದಿತ್ತನ ಪಂಡ ಖಾರ ಆ ಒಂದು ದಾಲ ಅಂದಾಜಿ ಅಣ್ಣ ನಿಗಲು ನೀರುಳ್ಳಿ ಜಾಸ್ತಿ ಪಾಡ್ನುಂಡತೆ ಕಜಿಪು ಚೀಪೆ ಬರ್ಪುಂಡು ಪಂಡ ಖಾರ ಬರ್ಪುಜಿಂದ ಅಂಚ ಸೊ ನೆಕ್ಸ್ಟ್ ಯಾನ್ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡೊಂದುಲ್ಲೆ ನಿಕ್ಲು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ನುಂಡತೆ ಶೋಕ್ ಬರ್ಪುಂಡು ಇಕ್ಕುದುಮ್ಮಿ ಅನ್ ಕೊತ್ತಂಬರಿ ಪಾಡೊಂದುಲ್ಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ಪಾಡುನು ಚಿಕನ್ಗೆ ನೆಕ್ಕತ್ತು ಸಾರಿ ನೆಕ್ಕೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಒಂತೆ ಮೆಂತೆ ಸಾಸಿವೆ ನೇನು ಪೂರ ಪಾಡ್ದಿತ್ತೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಪಂಡ ಒಂಚೂರು ಫ್ರೈ ಆವಡು ಓಕೆನಾ ನೇನು ಅಂಚೆನೆ ದೀದಿಲ್ಲ ಸಪ್ರೇಟ್ ಆದ ತಾರ ಇಲ್ಲ ಫ್ರೈ ಮನ್ಪೋಲಿ ಬಟ್ ಎಂಕ್ ಮುಲ್ಪ ಟೈಮ್ ಇಜ್ಜಿ ಅವಕ್ಕೋಸ್ಕರ ಯಾನು ಅಂದೆಕ್ಕೆ ಒಂಚೂರುಂಡು ಫ್ರೈ ಆಯ್ನ ಕೂಡಲೇ ನೆಕ್ಕೆ ತಾರ ಇಲ್ಲ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ ಆಯ್ತು ಟೇಸ್ಟ್ ಒಂಥರ ಡಿಫ್ರೆಂಟ್ ಬರ್ಪುಂಡು ನಿಕ್ಲೆಗ್ ಒಟ್ಟಿಗೆ ಫ್ರೈ ಮಲ್ತಂಡ ಇದನ್ನ ಬೇತೆ ಬೇತೆ ಮಲ್ಪುನೆ ಅಂಡ ನಿಕ್ಲು ಫಸ್ಟ್ಗೆ ಒಂಚೂರು ನೀರುಳ್ಳಿ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಸಾರಿ ಕೊತ್ತಂಬರಿ ಅತ್ತು ಬೇವಿನ ಸೊಪ್ಪು ಉಂಡತೆ ಬೇರ್ ಸೊಪ್ಪು ಐನು ಬೊಕ್ಕ ತಾರದೆಣ್ಣೆ ಪಾಡ್ದು ಫ್ರೈ ಮಲ್ತಂಡ ಶೋಕ್ ಬರ್ಪುಂಡು ಒಂಥರ ಘಮ್ಮ ಬರ್ಪುಂಡು ಇತ್ತೊಂಚೂರು ಪಂಡ ಪಜ್ಜಿ ವಾಸನೆ ಪೋಡು ಆತನೆಟ ನಿಕ್ಲೆ ಶೋಕು ನೇನು ಫ್ರೈ ಮಲ್ಪೋಡು ಓಕೆನಾ ಈ ತಾರೈನು ಐನತ್ ಶೋಕು ಫ್ರೈ ಮನ್ಪಲೆ ಸೊ ಬಣಲೆ ದಾನ ಇಂಚಾನೆ ಪೋಚಿ ದಯ ಪಂಡವು ಖಾಲಿ ಈ ಮುಂಚಿ ಕೊತ್ತಂಬರಿ ಬೊಕ್ಕ ಈ ತಾರ ಇಪ್ಪು ಐನೆಂದು ಅನ್ಪರ ಇಪ್ಪುನಾತೆ ಸೊ ನೆಕ್ಸ್ಟ್ ಸೋಕುದ ಮನಲೆ ಬರ್ಪುಂಡು ಯಾನ್ ಎಕ್ಕೆ ತುಲೆ ಕುಕ್ಕಿಂಗ್ ಬ್ಲಾಗ್ ಮಲ್ಪುಜಿ ಬೊಕ್ಕ ಒಂಜೊಂಜಿ ಕಮೆಂಟ್ ಬರ್ಪುಂಡೆ ಹೌದಾನೆ ಬಣಲೆ ಅಂಚ ಹೌದಾನೆ ಅಂಚೆ ಕ್ಲೀನ್ ಇಜ್ಜಿ ಹೌದಾನೆ ಇಂಚೆ ಕ್ಲೀನ್ ಇಜ್ಜಿಂದು ಸೊ ಐಕೊಂಜಿ ಸೆಟಪ್ ಮಾತ ಎಡ್ಡೆ ಬೋರ್ಡು ಐಕೋಸ್ಕರ ಕುಕ್ಕಿಂಗ್ ವ್ಲಾಗ್ ಮಸ್ತ್ ಕಮ್ಮಿ ಮಲ್ಪುನು ಯಾನ್ ಇತ್ತನೇಟ ಇಲ್ಲಲ್ಲ ಅಪ್ಪೆಲ್ಲ ಮಂತೊಂದಿತ್ತದೆ ಪಂಡ ಒಂಚೂರು ಅಂಡಲ ಇಂಚಿನ ಕುಕ್ಕಿಂಗ್ ದ ಇಪ್ಪಡನ್ ಪನ್ಪುನೇಟ ಅದು ಆಂಡ ಕಣ್ಣಲ್ಲಿ ಫಸ್ಟ್ ಟೈಮ್ ಮಲ್ಪುನಿ ಯಾನ್ ಕುಕ್ಕಿಂಗ್ ವ್ಲಾಗ್ ಸೊ ಅವಳ ನಿಕ್ಲು ಮಸ್ತ್ ಜನ ಕೇಂಡರ ಅವಕ್ಕೋಸ್ಕರ ಕೇಂದ್ರೆ ಪಂಡ ಕನ್ನಡ ಚಾನಲ್ ಬಟ್ ಏನು ತುಳುಟು ಪಾಡುನುಲ್ಲೆ ಸೊ ಇತ್ತೆ ತುಲೆ ಅದು ಚಿಕನ್ ಮನ್ಪಾರೆ ಬೇಯ್ಪಾರೆ ಫಸ್ಟಿಗೆ ಒಂತೆ ತಾರದೆಣ್ಣೆ ಪಾಡು ಎಂಕ್ಲು ಪ್ರತಿಯೊಂಜೇಕಲ ತಾರದೆಣ್ಣೆನೇ ಯೂಸ್ ಮಲ್ಪುನು ಪಾಂಬೈಲ್ ಪರ ಯೂಸ್ ಮಲ್ಪುಚ್ಚಿ ಐನಾತ್ ಅವಾಯ್ಡ್ ಮನ್ಪಲೆ ಮಿಲ್ಲಿರ್ದು ಕಂತನ ತಾರದೆಣ್ಣೆನೇ ಯೂಸ್ ಮನ್ಪಲೆ ದಯಪಂಡ ಹೆಲ್ತ್ಗೆ ಮಸ್ತಿ ಎಡ್ಡೆ ನಮಗಿತ್ತೆ ಪಾಂಬೈಲ ಒಂದು ಪೂರ ಕನಪ ಬಟ್ ಐಟೆ ಪನ್ಪೆರ್ ಝೀರೋ ಫ್ಯಾಟ್ ಅಂಚೆಂಚ ಪಂಡದು ಬಟ್ ಅವೆಟ್ಟು ಮಸ್ತ್ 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 ನಮಕ್ ಹೆಲ್ತ್ ಇಶ್ಯೂ ಆಪುಂಡು ಅವೆರ್ದು ನಿಕಲ್ ಐನಾತ್ ತಾರದೆಣ್ಣೆ ಯೂಸ್ ಮನ್ಪಲೆ ಮಿಲ್ಲರ್ದು ಕನಲೆ ಐನಾತ್ ಮಿಲ್ಲರ್ದು ಕನಲೆ ನಮ್ಮ ಪ್ಯಾಕೆಟ್ ತಿಕ್ಕೊಂಡು ಬಂದು ಕನಪ ಅವಿಟ್ಟು ಕೆಮಿಕಲ್ ಉಪ್ಪು ನಿಕ್ಲೆ ಗೊತ್ತುಂಡ ಇಜ್ಜ ಗೊತ್ತುಚ್ಚಿ ಒಂಜಿ ಕೆಮಿಕಲ್ ರಿಲೀಸ್ ಮಾಡ್ದೇರು USA ಸೊ ಅವೆಟ್ಟು ನಿಕ್ಲೆಗೆ ಉಂಟತೆ ಐನು ತಾರದೆಣ್ಣೆಗೆ ಪಣ್ಣ ತಾರದೆಣ್ಣೆ ಹಾಪುಂಡು ಪಾಂಬೈಲಿಗೆ ಪಣ್ಣ ಪಾಂಬೈಲ್ ಹಾಪುಂಡು ದೀಪದೆಣ್ಣೆ ಪಣ್ಣ ದೀಪದೆಣ್ಣೆ ಹಾಪುಂಡು ಅಂಚ ಅದು ನಮಗೆ ಕಮ್ಮಿ ರೇಟ್ಗೆ ತಿಕ್ಕೊಂಡು ನಮ್ಮ ಮಿಲ್ಲಿಡ್ದೆ ತೊನ್ನಾಗ ಒಂಚೂರು ರೇಟ್ ಜಾಸ್ತಿ ಪುಂಡು 230 ಉಂಡು ಐಕ್ 230 240 ಅಂಚ ಉಂಡು ದಯ ರೇಟ್ ಜಾಸ್ತಿ ಪಂಡ ಪ್ಯೂರ್ ಆದು ಪುಂಡು ಅಂಚ ಅದು ಸೊ ಅವೆ ಖಾತೆ ಬೇಲುಂಡು ಐಕ್ಕೋಸ್ಕರ ಸೊ ಇತ್ತೆ ನೀರುಳ್ಳಿ ಪೂರ ಪಾಡಿ ಏನು ಆಲ್ರೆಡಿ ಇತ್ತೆ ಅರಶಿನ ಪಾಡೊಂದುಲ್ಲೆ ಅರಶಿನ ಪಾಡ್ದಿತ್ತೆ ಶೋಕ್ ಫ್ರೈ ಮಲ್ಪುಗ ತುಲೆ ಅರಶಿನ ಪಾಡ್ದು ಶೋಕ್ ಫ್ರೈ ಮಲ್ಪುಗ ಅವೆಡ್ದು ಬೊಕ್ಕ ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಪಾಡ್ದು ಫ್ರೈ ಮಲ್ಪ
ನಿಕ್ಲೆಂಚಿನ ಗೊತ್ತುಂಡೆ ನಿಕ್ಲೆಗ್ ನನಲ ಟೇಸ್ಟ್ ಕಜಿಪು ಬರಡು ಪಂಡ ಒಂಜಿ ಟಿಪ್ಸ್ ಪನ್ಪೇನ್ ಯಾನ್ ಪಾಡ್ದಿಜ್ಜಿ ಮಾತ್ರ ಬಟ್ ಎಡ್ಡೆ ಬರ್ಪುಂಡು ನಿಕ್ಲು ಬಿರಿಯಾನಿ ಪೂರ ಪಾಡುವೆರ್ ಮಸ್ತ್ ಅವು ನಿಕ್ಲು ಕಜಿಪುಗು ಪಾಡ್ನಲ ಎಂಚಿನ ಗೊತ್ತುಂಡೆ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿ ಬೊಕ್ಕ ಒಂಚೂರು ಕೊಜಪ್ಪು ಪಂಡೊಂಜಿ 3 ಸ್ಪೂನ್ ಕೊಜಪ್ಪು ದಪ್ಪ ಕೊಜಪ್ಪು ಉಪ್ಪುನತೆ ಅವೆನ್ ಪಾಡ್ದು ನೀರುಳ್ಳಿ ನೆಟ್ಟ ಒಟ್ಟಿಗೆ ಫ್ರೈ ಮಲ್ತುಂಡ ಬೊಕ್ಕ ಕಾಯಿ ಮುಂಚಿಲ ಪಾಡ್ನ ಸಖತ್ ಟೇಸ್ಟ್ ಉಪ್ಪುಂಡು ಎಂಕ ಮುಲ್ಪ ಕಜಿಪು ಖಾರ ಬೊರ್ಚಿಂದ ಆದಿತ್ತಂಡು ಅಂಚಾದು ಐನಾತ್ ಒಂದಿಪ್ಪಡ್ದೆ ಪಂಡ ಮಾಮುಗು ಖಾರ ಆಪುಜಿ ಅಂಚಾದು ಯಾನ್ ಖಾರ ಮಲ್ಪೆರೆ ಪೋಯ್ಜಿ ಕೊಜಪುಲ ಪಾಡಿಜಿ ಕಾಯಿ ಮುಂಚಿಲ ಪಾಡ್ದಿಜಿ ಇತ್ತೆ ಖಾಲಿ ನೀರುಳ್ಳಿ ಅರಶಿನ ಬೊಕ್ಕೆ ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಅಡೆಗೆ ಫ್ರೈ ಮಲ್ತೊಂದುಲ್ಲೆ ಅವು ಪಜ್ಜಿ ವಾಸನೆ ಪೋಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಡತೆ ಅವೆತ್ತ ಪಜ್ಜಿ ವಾಸನೆ ಪೋಯಿನೇಟ ಶೂಕ್ ಫ್ರೈ ಮಲ್ಪೋಡು ಫ್ರೈ ಮಲ್ತು ದಾಯಿ ಬೊಕ್ಕ ಒಂಚೂರು ಪಜ್ಜಿ ಸ್ಮೆಲ್ ಪೋಯಿ ಬೊಕ್ಕ ನಮ್ಮ ಐತೆ ಚಿಕನ್ ಪಾಡ್ದು ಅವೆನ್ ಒಂಚೂರು ಉಪ್ಪು ಪೂರ ಪಾರ್ದು ಮಿಕ್ಸ್ ಮಲ್ತದು ಒಂಚೂರು ಪೊರ್ತು ಒಂಜಿ 5 ನಿಮಿಷದಾತು ನಮ್ಮ ಬೇಯರೆ ದಿಯೋಡ ಆಪುಂಡು ಒಂದು ಬಾಯ್ಲರ್ ಕೋರಿಯಾಂಡ ಟೈಸನ್ ಕೋರಿಯಾಂಡ ಜಾಸ್ತಿ ಪೊರ್ತು ಬೋಡು ಬೇಯರೆ ಸೊ ಯಾನಿತ್ತೆ ಇನಿ ಕಣತಿನಿ ಎನ್ನ ಕಂಡನಿ ಬಾಯ್ಲರ್ ಕೋರಿ ಏತ್ 1 ನಿಮಿಷ ಬಾಯ್ಲರ್ ಕೋರಿ ಐನಿತ್ತೆ ಪಾಡ್ದು ಒಂತೆ ಉಪ್ಪುಲ ಪಾಡ್ದೆ ಎಂಕ್ಲು ಇಲ್ಲ ಯೂಸ್ ಮಾಡ್ಬೋದು ಜಾಸ್ತಿ ಕಲ್ಲುಪ್ಪು ಅವು ಪಂಡ ಅವೇ ಕಲ್ಲುಪ್ಪು ಪಾಡ್ದೆ ಎಂಕ್ ಅಂದಾಜೆ ಆತನು ನನ್ನ ಏತ್ ಉಪ್ಪು ಪಾಡ್ಯಾರನ್ಕೇನು ಯಾನು ಕೈಟ್ ಏತ್ ಬರ್ಪುಣ ಆತು 2 ಸತಿ ಪಾಡ್ದೆ ಪಂಡ ಒಂಚೂರು 2 ಸತಿ ಪಾಡ್ದೆ ಬೊಕ್ಕ ಕಜಿಪುಗು ಟೇಸ್ಟ್ ಬತ್ತಿಲಕ್ಕ ಉಪ್ಪು ಪಾಡೊಂದು ಪೊಪ್ಪುನಿ ಯಾನು ಬೊಕ್ಕ ಎಂಕ್ ಉಪ್ಪುದ ಪೂರ ಅಂದಾಜೆ ಆತು ಗೊತ್ತಿಜಿ ಸೊ ತುಲಿತೆ 2 ಸತಿ ಪಾಡುವೆನು 2 ಸತಿ ಪಾಡ್ದು ನಾನು ಒಂಚೂರು ಮಿಕ್ಸ್ ಮಲ್ತದು ಸೊ ಅರಶಿನ ಉಪ್ಪು ನೀರುಳ್ಳಿ ಪೂರ ಒಂಜೇ ನೆಟ್ಟು ಮಿಕ್ಸ್ ಆವಡು ಆತ ನೆಟ್ಟ ಸೋಪ್ ಮಿಕ್ಸ್ ಮಲ್ತದು ಬೊಕ್ಕ ಅವೇನು ಬೆಯ್ಯರ ದಿಯೋಡು ಯಾನು ಲೋ ಫ್ಲೇಮ್ಡ್ ಒಂದು ಬೆಯ್ಯರ ದೀಪುನು ಪಂಡ ಸೂ ಅಂತೆ ಕಮ್ಮಿ ದೀಪ್ದು ಎಸ್ ನಮ್ಮಲ್ಲಿ ಅಲ್ಪ ಪಾತಿರಂದುಲ್ಲೇರು ಸೈಡಿಡ್ ನಿಕ್ಲಿಗೆ ಹರ್ನ ವಾಯ್ಸ್ಲಕ್ಕೇನು ಪಂಡಾನಿತ ವಾಯ್ಸ್ ಕೊರೊಂದು ಇಪ್ಪುನಾಗ ನಮ್ಮ ಇಟ್ಟೆ ಅಂಚಿಡು ಪಾತಿರಂದುಲ್ಲೇರು ಬಾಲ್ಲೇನು ಒಂಚೂರು ಗೊಬ್ಬ ಒಂದುಲ್ಲೇರು ಅಂಚಾದು ತುಲೆ ಅನಿತ నేను ಸೋಕ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಬನಲಿಡ್ ಎಂಕುಲು ಜಾಸ್ತಿ ಕಜಿಪ್ ಮಲ್ಪುನು ನೆಟ್ ಎಂಚಿನ ಮಣ್ಣದ ಬಿಸಲಿಡ್ ಪಂಡ ಈ ಕೋರಿ ಮೀನು ಪೂರ ಆಂಡ ಇಂಕ ನಾಡೆ ತಿಕ್ಕಿಜಿ ಮಾಮಿ ಓಲ್ದಿತ್ತೆರು ಗೊತ್ತಿಜಿ ಅಂಚಾದು ಇದು 5 ನಿಮಿಷ ನೆಟ್ ಬನಲೆಡೆ ಬೇಯರ ದಿಯೊಂದುಲ್ಲೆ ಸೊ ನೆಕ್ಸ್ಟ್ ಇತ್ತೆ ಆನೆ ಕಡೆ ಫ್ರೈ ಮಲ್ತದಿತ್ತತೆ ಮುಂಚಿ ಐಕ ಪುಳಿ ಬೆಳ್ಳುಳ್ಳಿ ಎಕ್ಸ್ಟ್ರಾ ಪಾರ್ದಿಜ್ಜಂಡು ಬೊಕ್ಕ ಪಾಡಿಯಾನು ಪುಳಿ ಬೆಳ್ಳುಳ್ಳಿ ಸೊ ಬೆಳ್ಳುಳ್ಳಿ ಇಜ್ಜಿಂಡ ಕಜಿಪುದ ಟೇಸ್ಟ್ ಇಜ್ಜಿ ಸೊ ಬೆಳ್ಳುಳ್ಳಿ ಪುಳಿ ಎಕ್ಸ್ಟ್ರಾ ಪಾಡ್ದೆ ಬೊಕ್ಕೊಂಜಿ ಕಂಡೆ ನೀರುಳ್ಳಿಲ ಪಾಡೋಡು ಐನ್ ಗ್ರೈಂಡ್ ಮಂತದ ಐ ಬೊಕ್ಕ ಇತ್ತೆ ಮುಲ್ಪ ಒಂದು ಬೇಯ್ತನ ತುಲೆ ಶೋಕ್ ಬೇಯ್ತದಂಡು ಕೋರಿ ಬೇಯಿ ಬೊಕ್ಕ ಯಾನಿತ್ತ 5 ನಿಮಿಷ ಬೇಯ್ಪದೆ ಕೋರಿನ ಇತ್ತೇನು ಕರೆಕ್ಟ್ ಉಂಡಂದು ಪೂರ ತೂಂದುಲ್ಲೆ ತುಂಡು ಪೂರ ಬೇಯ್ತನಂದು ತುಯ್ಯೆ ತೂದಾಯಿ ಬೊಕ್ಕ ಇತ್ತೆ ಮುಲ್ಪ ಕಡೆದಿತ್ತನ నేను ಪಾಡಿಯೆ ಐಕ ಅರಶಿನಲ ಪಾಡ್ದೆ ಕಡೆನಾಗ ಎಂಕವು ಪಂಡ್ರೆ ಮರತ್ತಂಡು ಅರಶಿನಲ ಪಾಡ್ದೆ ಕಡೆನಾಗ ಸೊ నేనిತ್ತೆ ಸೋಕು ಮಿಕ್ಸ್ ಮಲ್ಪುಗ ನೆಕ್ ಒಂಚೂರು ಮಂದ ಉಂಡು ಅಂಚಾದ ಒಂಚೂರು ನೀರ್ಲ ಪಾಡ್ಗೈಕ್ ನೀರ್ಲ ಪಾಡ್ದು ಸೋಕು ಬೇಯರ ದಿಯೋಡು ಪಿರ ಬೊಕ ನಿಕ್ಲಿಂಚಿರ ಹೋತುಂಡೆ ಕಜಿಪ್ಪುದ ಅರೆಪ್ಪು ಏತ್ ಕೊದಿ ಉಂಡು ಆತ್ ನಿಕ್ಲೆಗ್ ಸೋಕು ಟೇಸ್ಟ್ ಬರ್ಪುಂಡು ಪಂಡೈತ ನಿಕ್ಲು ಕೋರಿನ ಬೇಯ್ಪನಾಗ ಒಂತೆ ಕಮ್ಮಿ ಬೇಯ್ಪಲೆ ಐನು ಕೋರಿದ ಒಂದು ಪಾಡ್ವರತೆ ಪಂಡ ಅರೆಪ್ಪು ಪಾಡ್ವರತೆ ಅರೆಪ್ಪು ಪಾಡಿ ಬೊಕ್ಕ ಜಾಸ್ತಿ ಬೇಯ್ಪಲೆ ಕೋರಿನತ್ತು ಅರೆಪ್ಪುಲ ಕೋರಿಲ ಒಟ್ಟಿಗೆ ಬೇಯ್ಪಲೆ ಅಪ್ಪಗ ನಿಕ್ಲಿಗೆ ಒಂಥರ ಟೇಸ್ಟ್ ಬರ್ಪುಂಡು ಒಂದು ಪೂರ ಆಯ್ ಬೊಕ್ಕ ಲಾಸ್ಟ್ಗೆ ನಿಕಲ್ ಕೊತ್ತಂಬರಿ ಸೊಪ್ಪು ಪಾಡ್ನ ವೆರಿ ವೆರಿ ಟೇಸ್ಟ್ ಉಪ್ಪುಂಡು ಆಂಡ ಯಾನ್ ಮುಲ್ಪ ಕೊತ್ತಂಬರಿ ಸೊಪ್ಪು ಪಾಡ್ದಿಜ್ಜಿ ದಯಪಂಡೆ ನಮ್ಮ ಮಾಮುಗ ಆಪುಜಿ ಕೆಲವೊಂಜಿ ಇಂಗ್ರೀಡಿಯೆಂಟ್ಸ್ ಪಾಡುಲಕ್ಕೆಜ್ಜಿ ದಯಪಂಡ ಮಾಮುಗ ಆಪುಜಿ ಅರೆ ಪ್ರಾಯದಾರತೆ ಅಂಚಾದ್ ಸೊ ಅರೆಗೆ ನೀರುಳ್ಳಿ ಆಪುಜಿ ಕೊತ್ತಂಬರಿ ಸೊಪ್ಪು ಆಪುಜಿ ಆಂಡ ನೀರುಳ್ಳಿ ಪಾಡ್ದೆ ಮುಲ್ಪ ಗೊತ್ತಾಪುಜಿ ಅಂಚಾದ್ ಅರೆಗೆ ಪಾಡ್ದು ಕೊರನಾಗ ಇನ್ನೊಂಚೂರು ಅಂಚೆ ಅವಾಯ್ಡ್ ಮನ್ಪುನೆ ಆತೆ ಸೊ ಮುಲ್ಪ ಉಪ್ಪು ಅಂತೆ ಕಮ್ಮಿ ಆದಿತ್ತಂಡು ಸೊ ಉಪ್ಪು ಪಾಡಿ ಅಂತೆ ಉಪ್ಪು ಪಾಡ್ದಾಯಿ ಬೊಕ್ಕ నేను ಸೋಕು ಮಿಕ್ಸ್ ಮಲ್ತದು ತುಂಡುಲ ಅರೆಪ್ಪುಲ ಒಟ್ಟಿಗೆ ಬೇಯೋಡು ಅವು ಶೋಕು ಒಯ್ತ ನೋಡು ಆತ್ನೆಟ ಒಂಜಿ ಪಿರ ಬೇಯರೆ ದಿಯೊಂದುಲ್ಲೆ ಅಂತುಲೆ ಇತ್ತೆ ನನ್ನ ಸೋಕು ಕೊದ್ದಿಯೋಡು ಕೊದ್ದಿದ್ದು ಗುಳು ಬರ್ಪುಣತೆ ಇದು ತೆಲಿಪೋಜಿ ನಾನು ಎಂಕ ಎಂಚ ಪಾನೋಡು ಬಂದು ಗೊತ್ತಾಂದಿಜ್ಜಿ ಪಂಡ ಪೂರ ಆಯ್ ಬೊಕ್ಕ ಇಡೀ ಕ್ಲೀನ್ ಮನ್ಪುನೊಂಚಿ ಮರಪೋಚಿ ಅಡಿಗೆ ರೂಮ್ ಕ್ಲೀನ್ ಇತ್ತನಾತಿ ಎಡ್ಡೆ ಸೊ ಫುಲ್ ಕ್ಲೀನ್ ಮಂತೆ ಮಾತಲ ಮತ್ತೆ ಕ್ಲೀನ್ ಮಂತಿ ಬೊಕ್ಕ ಮುಲ್ಪ ನನ್ನಲ್ಲ ಕೊದ್ದಿದ್ದು ಆದಿಜ್ಜಂಡು ಒಂತೆ ಕೊದಿಯರೆತ್ತಂಡು ನಾನು ಗ್ಯಾಸ್ ಒಂಚೂರು ಕಮ್ಮಿ ದಿದ್ದಿತ್ತೆ ಇತ್ತ ಜಾಸ್ತಿ ದಿದ್ದು ಸೋಕು ಕೊದ್ಯ ಒಂದುಲ್ಲೆ ತೂಲಿತ್ತು ಆಲ್ಮೋಸ್ಟ್ ಒಂಜಿ ಬೈದಂಡು ಒಂಜಿ ಅದಕ್ಕೆ ಬೈದಂಡು ನೆಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ನಂತೂ ಮಸ್ತ್ ಟೇಸ್ಟ್ ಆದಿಪ್ಪುಂಡು
ಎಸ್ ಆಂಡ ಪಾಡ್ದಿಜಿ ನಿಕುಲು ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಶೋಕ್ ಪೊಡಿ ಮಲ್ತದ ಐದೊಕ್ಕ್ಯಾನ್ ಕಬಾಬ್ ಎಕಡೆ ಮಂತದ ಇತ್ತತೆ ಅವೇನ್ ಫ್ರೈ ಮಲ್ತೊಂದುಲ್ಲೆ ತುಲೆ ಏನ್ ಕಾವಲಿಡ್ ಪಂಡ ದೋಸೆದ ಕಾವಲಿಂಡತೆ ಅವೆಟ್ಟಿಯಾನ್ ಕಬಾಬ್ ಫ್ರೈ ಮಲ್ತೊಂದುಲ್ಲೆ ಐನ್ ಬೊಕ್ಕ ಮಗತು ಪಾಡುನೆ ನಿಕ್ಲೆಗ್ ಇಂಚಿನ ಒಂಜಿ ಇಜ್ಜಿನಿಂದ ಪಂಡ ನಿಕುಲು ರೆಟ್ ಚಿಂಕ್ರಡ್ ಮಂತನಲ ಆಪುಂಡು ಉಲ್ಟಾ ಪಲ್ಟಾ ಮಲ್ತೊಂದು ಪೋಪುನು ಇಂದು ಮಾತ್ರ ಸಕ್ಕತ್ ಟೇಸ್ಟ್ ಇತ್ತುಂಡವೆ ಕಬಾಬ್ ಮಸ್ತ್ ಟೇಸ್ಟ್ ಇತ್ತುಂಡು ತವಾ ಕಬಾಬ್ ಎಂಕ್ ಮಸ್ತ್ ಇಷ್ಟ ಆಂಡು ಒಂಜೊಳ್ಳೆ ನಿಕ್ಲು ಎಂಚ ಗೊತ್ತ ನಲ್ಲ ಟೇಸ್ಟ್ ಬರೋಡು ಇತ್ತಂಡ ಫಸ್ಟ್ಗ್ ನಿಕ್ಲು ಎಣ್ಣೆ ಪಾಡಿ ಬೊಕ್ಕ ಕೊತ್ತುಂಡತೆ ಬೇರ್ ಸೊಪ್ಪು ಪಾರ್ದು ಅವು ಪಟ ಪನ್ಪುಂಡು ಆಯ್ತು ಐದು ಬೊಕ್ಕ ನಿಕ್ಲು ಕೋರಿ ಕಬಾಬ್ ಪಾಡ್ಲೆ ಅವು ಟೇಸ್ಟ್ ಆದುಪ್ಪುಂಡು ಇಸ್ ಇನ್ನಿತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆತನ ಪನ್ನದು ಎನ್ನಿದೆ ಇಷ್ಟ ಆದಿತ್ತಿನ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಐನಾತ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎನ್ನ ಚಾನಲ್ ಮಿಸ್ ಮಲ್ಪೊಡ್ಚಿ ಹೊಸ ಬೇರೆ ಆದಿತ್ತಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಒಂಜಿ ವೇಳೆ ನಿಕ್ಲು ದುಂಬೆ ವಿಡಿಯೋ ತಗೊಂಡಿತ್ತರ ಸಬ್ಸ್ಕ್ರೈಬ್ ಮಲ್ದಿಜರ್ ಪಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಸ್ ಎಲ್ಲದೆ ವಿಡಿಯೋಡು ತಿಕ್ಕಗ